Hello buds family guys, good evening ಮಾತಾಡಗ್ಲಾ. ಇನಿ ವರಮಹಾಲಕ್ಷ್ಮಿ ಪೂಜೆ. ಸೊ ವಿಡಿಯೋ ಬಂದಾಗ ಲೇಟ್ ಆಬ್ವಿಯಸ್ಲಿ ನಿಕ್ಲೆ ಗೊತ್ತಿಪ್ಪ, ವಿಡಿಯೋ ಚೂರು ಲೇಟ್ ಆಪ ಬಂದಾಗ. ಸೊ ಮಾತೆರೆಗ್ಲ ವರಮಹಾಲಕ್ಷ್ಮಿಯ ಪರ್ಬದ ಶುಭಾಶಯ ಪನ್ಪೆ. ಸೊ ಇನಿ ನಮ್ಮ ಇಲ್ಲಡು ಒಂಜಿ ಸಿಂಪಲ್ ಆದ್ ಎಲ್ಲ ಮಟ್ಟ ನಮ್ಮ ಒಂಜಿ ಪೂಜೆ ಪನ್ಪೆರ್. ಅಂಚ ಈವ್ನಿಂಗ್ ಪ್ರತಿ ವರ್ಷಲ ಯಾನ್ ಪೋಪೆ ನಮ್ಮ ಸಂಧ್ಯಾ ಆಂಟಿ ನಡೆಗ್, ಅವಳು ಆರು ಪೂಜೆ ಪೂರ ಮನ್ಪೇರ್. ಅಂಚ ಅದು ಅಲ್ತ ವಿಡಿಯೋ ಇನಿ ಜಾಸ್ತಿ ಬರ್ಪುಂಡು ನಿಕ್ಲೆಗ್. ಎನ್ನ ಪೊಪ್ಪನ ಫ್ಯಾಮಿಲಿ ಮೀಟ್ ಆಪಿನಂಚಿನ ದಿನ ಏನಿ. ಸೊ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ಇನಿ ಮಾತೆರ್ಲ ತಿಕ್ಕುವೆರ್. ಸೊ ಒಂಜಿ ಖುಷಿಯೇ ಬೇತೆ ಅಂಚ. ಸೊ ಇನ್ನಿತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಬಾರ್ದು. ನಿಕಲ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡ ಸಬ್ಸ್ಕ್ರೈಬ್ ಮಂತೊನ್ಲೆ, ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಆಬ್ವಿಯಸ್ಲಿ ನಿಕ್ಲೆ ಗೊತ್ತಿಪ್ಪು, ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ, ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಇತೇನ್ ಬಂದೋದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪುಗತೆ. ಗೈಸ್, ಆಲ್ರೆಡಿ ಲೇಟ್ ಆಂಡ್ ಅಂತ ಪ್ಯಾಕಿಂಗ್ ಪೂರ ಬೇಲೆ ಇತ್ತು ನಂಚ ಅದು ಲೇಟ್ ಆಂಡ್. ಸೊ ಇತ್ತೆ ಸಾನ್ವಿ ಒಂಜಿ ಇತ್ತೆ ಒಂಜಿ ಗಂಟೆ ಆಂಡ್ ಗೈಸ್. ಪಾಪ ಕಾತೊಂದು ಪೇರ್ ಸಾನ್ವಿ ದಾನೆ ಅಮ್ಮ ಬೈಜೇರಿ ನೀನು ಬಂದು ತಕ ಪೋಯಿ ರಪ್ಪ ರಪ್ಪ ಹರೆ ನಂಗಿಲ್ಲ ತೊಂದು ಬರ್ಕ. ಎಂಗಲ್ಲ ಸಾನ್ವಿ ಬನ್ನಾಗ ಪೂರ ಕಲ್ಲು ಬೀಜ ಬರೋಂದಿಲ್ಲೇರು. ಅವು ಕಲ್ಲು ದಕ್ಕಿಯೇ ಕುಡಾಡಿಗೆ ಪೋಯಿರ್ತಲೆ ಬೇಜಾರೆ. ಹ್ಞೂ, ಆ ಕಲ್ಲು ದಾಗಿರೆಗ್ ಬಾಬಾ, ಕಲ್ಲು ದಾಗಿರೆಗ್ ಇಲ್ಲ ಉಂಡು ಕಲ್ಲು ಬಲಿ ಪೋಯಿ. ಹಾಂ ಪತ್ಲೆ ಹಾಂ ಹಾಂ. ಹೆಂಗಲ್ಲ ಸಾನ್ವಿಗ ಜಲ್ಲಿ ಕಲ್ಲಡು ಬಾರಿ ಕ್ರೇಜ್. ಇಲ್ಲ ಅಡಿತ್ತಂಡ ಲಂಚನಿ ಅವೇನು ಪತ್ತೊಂದು ಗೊಬ್ಬೊಂದು ಪೋ ಪೇಜಿದಾಯ್ಜೆ ಅಬ್ಬ. ಹಾಂ ಯಾವ ಬಲೆ ಪೋಟೆ ಸಾಲಿ ಒಬ್ಬರು ಕೂಡ ಶೆಕ್ ಒಂದು ಇಂಚಿನ ಬೋರು ಬಂಗಾರು ಬಲೆ. ಆ ಪೋಯ ಈರ್ನ ಎಲ್ಲ ಕೈಯತೆ ಪಾಪ, ಈರ್ನ ಎಲ್ಲ ಕೈಯತೆ, ಎಲ್ಲ ಕೈಯತೆ ಈರ್ನ. ಆ ಪೂಜಾವು ಬಾಬುಷಿ ಸ್ಕೂಲ್ ದಾದ ಅಂತಾರೆ. ಆ ಓದಿಯಾರಾ? ಹಾಂ, ಇದು ದೂರ ಬಲಿಪುನು, ದೂರ ಬಲಿಪುನು. ಎಂಗಲ ಸಾನ್ವಿನ ಕಲ್ಲು ಪೆಜ್ಜಿದೆ ಮುಗಿಯುಜಿ ಗೈಸ್. ಇನ್ನು ಇಲ್ಲ ಪೋಯ್ಲಕನೆ ಇಗಳು ಎತ್ತಿಲಕನೆ ಇಲ್ಲ. ಬಾಬು ಪೋಯಪ್ಪ, ಪೋಯ್ ಬಾಬಾ, ಪೋಯ್ ಬಾಬಾ. ಫೈನಲಿ ಎಂಚಲ ಬತ್ತಿರ್ತುಲೆ ಸಾನ್ವಿ ಅನ್ನ ಕೈಕ್ ಗುಂಗ ಬತ್ತನ್ ಪಂಡೆ, ಐಕೋಸ್ಕರ ಬತ್ತಿರು ಪೋಡಿದ್ದು ಅತ್ತೆ. ಬಾಬಾ ತುಲಿಗೆ ಮಲ್ತಿಲಿಗೆ ಹಾಯ್ ಮಲ್ಪಲಿ ಹಾಯ್ ಇಲ್ಲ ಅಪ್ಪೆ. ಗೈಸ್, ಪಿದರ್ ಪೂರ ಆಡ್ ನಾನು ಪೊಪ್ಪಿನ ಮಾತ್ರ ಬಾಕಿ. ಸಾನ್ವಿನ್ಲ ಪಿದರ್ ಪಾಡ್ದೆ ತಿರ್ತ್ ಕಾತೊಂದುಲ್ಲೇರು. ಸೊ ರಾಜನಲ್ಲ ಪಿದರ್ ನಂತೆ ಸೀದಾ ಅಡೆ ಪೋಡು. ಗೊತ್ತುಜ್ಜಿ ಅವ್ರು ಪೂಜೆ ಆತನ ಇಜ್ಜ, ನಮಕ್ ಪೂಜೆ ತಿಕ್ಕೊಂಡೆ ಅಂತ ಗೊತ್ತುಜ್ಜಿ. ಏಪಲ್ಲ ಟೈಮಿಂಗ್ ಕರೆಕ್ಟ್ ಇಪ್ಪುಂಡು, ಬಟ್ ಗೊತ್ತುಜ್ಜಿ ತೋಕ. ಸೊ ಸರಿ, ನಾನು ಅಡೆಗೆ ಪೋಯಿ ಆಲ್ತ ಪೂರ ವೀಡಿಯೋಸ್ ದೆಪ್ಪೆ. ಗೈಸ್, ಎಂಕುಲು ಬತ್ತ ಪೂಜೆಗೆ. ಸೊ ಒಣಸ್ ಮತ ಆಂಡ್ ರಪ್ಪ ಪ್ರತಿನಕಲ್ಲ ಬೈಕೆತ್ತು. ದೂರ ಪೋನಾಗ. ಹಾಂ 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 ಬಾ ದೆಪ್ಪುಗ ನಿಕನ ಫೋಟೋ ಹಿಂಗೆ ದೆಪ್ಪುಗ. ಅಲ್ಲೇ ದೊಡ್ಡ ಬತ್ತೀರಿ, ಮೊಲ್ಲ ದೊಡ್ಡ ಬತ್ತೀರಿ, ಮೊಲ್ಲ ದೊಡ್ಡ, ಮೊಲ್ಲ ದೊಡ್ಡ, ಮೊಲ್ಲ ದೊಡ್ಡ ದೊಡ್ಡ ಒಂದು ಸೀಟ್ ಕೊರ್ಲಿ. ಅಲ್ಲ ಅಲ್ಲ, ಒಂದು ದೊಡ್ಡ, ಒಂದು ದೊಡ್ಡ. ಆ ಮೇರ್ ಬಿಚ್ಚಿ ರೋಡ್ ಬತ್ತೀರಿ, ಪೂರ ಬತ್ತೀರಿ. ಪೂರ ಬತ್ತಿ ಮಂಜಮ್ಮನ ಬತ್ತಿ, ಜ್ಯೋತಿಯಮ್ಮನ, ಸಂಧ್ಯಮ್ಮಲಲ್ಲೇರು ಮಾತಲಲ್ಲೇರ್ತಲೆ. ಖುಷಿ ಆತನ ಚಿಕ್ಕಿನ ಅದ ಅಂದ್ ಆಯಪ್ಪುಡು ಚಿಕ್ಕಿ. ಮೋಕೆ ಮಲ್ಪ್ಲೆ, ನನ್ ಮೋಕೆ ಮಲ್ಪ್ಲೆ, ಸಣ್ಣ ಮೋಕೆ ಮಲ್ಪ್ಲೆಮ್ಮ. ಮೋಕೆ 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 ಅಂತ. ಎನ್ನ ದೊಡ್ಡ ತುಲಿ ಸಾನಿನ ಪಿಜ್ಜಿ ಸಾನೊಟ್ಟು. ಅಲ್ಲ, ಮೇರ್ಲ ಬಿಜ್ಜಿ. ಆರ್ಲ ಬಿಜ್ಜಿ. ಹೋದ್ ಮಾತ ಬತ್ತ ಗೈಸ್, ಫೈನಲಿ ಒಂಜಿ ಫ್ಯಾಮಿಲಿ ಮೀಟಪ್ ಆಯ. ಯಾನ್ ಎನ್ನೊಂತೆ ರಾಜರೇ ಪಾಪ ಲೇಟ್ ಆವಂತುಡು, ಬೇಗ ಪೋಯ್ ಪಂಡೇರು ತಿಕ್ಕುವೆರೆ ಜಾನ್ ಎನ್ನಂತೆ. ಬಟ್ ಪಿದಡ್ನಾಗ ಬತ್ತೇರು ಬೊಕ ಅಂತೆ ಪೊರ್ತು ಪೂರ ಕುಲ್ತಿ ಜಾಲಿ ಪೂರ ಮಲ್ತು ಬತ್ತ. ಇನ್ನಿತೊಂಜಿ simple and short video guys. ಇಂಥ ವಿಡಿಯೋ ಒಂಜಿ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ಸಲ ಆಗುತ್ತೆ. ಸ್ಟೇಟ್, ಟಾಟಾ, ಬಾಯ್.